ಮಸ್ತ್ ಶೋಕ ಆತುಂಡು ಒಂಜಿ ಹೊಸ ಪ್ರಯತ್ನ ಎಡ್ಡೆಡ್ ಬೈದನ್ ಪಂಡ ಕಡೆ ಮುಟ್ಟಲ ಒಂಜಿ ಕ್ಯೂರಿಯಾಸಿಟಿ ದೀದ್ ಬಿಲ್ಡ್ ಮಾಡ್ತದ ಕ್ಲೈಮ್ಯಾಕ್ಸ್ ಮುಟ್ಟಲ ಆಡಿಯನ್ಸ್ ತುಲ ಅವನು ಒಂದೊಂಜಿ ಖುಷಿದ ವಿಷಯ ಮೂವಿ ಸೂಪರ್ ಇತ್ತು ಫ್ಯಾಮಿಲಿ ತೂಪುನ ಮೂವಿ ಪ್ರತಿಯೊಂದು ಇಲ್ಲಡ್ಲ ಒಂಜಿ ಅಂಚಿನ ವಿಷಯ ನಡತೊಂದು ಉಪ್ಪು ಕಾಮಿಡಿ ನಮ್ಮ ಏಪಲ ಕಾಮಿಡಿ ವಿಚಾರ ಬರೋ ಒಪಿನಿ ಆಂಡ ಒಂದು ಒಂಚೂರು ಡಿಫರೆಂಟ್ ಒಂದು ಬೇತೆನೆ ಎಕ್ಸ್ಪೀರಿಯನ್ಸ್ ಜೋಸ್ನ ಪಂಪಿನ ಪೊಣ್ಣು ಮಗಲು ಟ್ರೈ ಮಲ್ದಿನ ನಿರ್ದೇಶನ ಮಲ್ದಿನ ಅಂಚಿನ ಮೂವಿ ಫಸ್ಟ್ ಟೈಮ್ ಟ್ರೈ ಮಲ್ದರ ಅದು ಸೊ ಅರೆಗ್ ಮಾತೆರ್ಲ ಬತ್ ಸಪೋರ್ಟ್ ಮಂತದ ಮೂವಿ ತುಲೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ದಾದ ಪಂಡ ಇನಿ ಒಂಜಿ ಫಸ್ಟ್ ಟೈಮ್ ಒಂಜಿ ಕನ್ನಡ ಮೂವಿ ತುಯರೆ ಭಾರತ್ ಮಾಲ್ಗೆ ಪೋಂದುಲ್ಲೆ ಬಂಡ ಡಾಲಿ ವ್ಲಾಗರ್ಲ ತಿಕ್ಕುವೆರಿನಿ ಸಾಂಕೇತ್ ಪನ್ಪನ ಕನ್ನಡ ಮೂವಿ ಪಂಡ ಇನಿ ಪ್ರೀಮಿಯರ್ ಶೋ ಅಂಚ ಎಂಗ್ಲು ಪೋಂದುಲ್ಲ ಅಲ್ಪ ತೂಕ ಏರ್ ಮಾತ ತಿಕ್ಕುವೆರ್ ಪಂದು ಮತ್ತು ಬುಕ್ಕ ಚುರು ಶೀತಾಹಾರ ಆತಂಡು ಆಂಡಲ ಪೋಂದುಲ್ಲೆ ಪಂಡ ಯಾನ್ ಫಸ್ಟ್ ಟೈಮ್ ಕನ್ನಡ ಮೂವಿಗೆ ಪೋಪುಂಡು. ತುಳು ಮೂವಿ ಆಂಡಲ ತೂತೆ ಕೆಲವೊಂಜಿ ಆಂಡ ತುಕ ಇನಿ ಫಸ್ಟ್ ಟೈಮ್ ಕನ್ನಡ ಮೂವಿ ಎಂಚಾಪುನ್ ಬಂದು ಡಾಲಿ ವ್ಲಾಗರ್ಲ ಎಂಕ್ ಅಲ್ಪ ತಿಕ್ವೆ ಪಂಡೇರು ನಮ್ಮತ್ತೆ ಪೋಯಿ ಎನ್ಮರೆ ಕಾರಿಂಡು ಎನ್ಮ ಮುಕ್ಕಲಾಂಡು ನಮ್ಮ ಪತ್ತರ ಎತ್ತ ಶೋ ಅಂಚ ಅಪ್ಪಗೆ ಎತ್ತೋಡತ ಐಕ್ ಪೋಯ್ ಬರೆ ತುಕ ಮೂವಿ ಮಾತ ಎಂಚಾಪುಂಡು ಬಂದು ಬೊಕ್ಕ ನಿಕ್ಲೆ ಪನ್ಪೆ ಎಂಚೆತ್ತಿಂಡು ಮೂವಿ ಮಾತ ಅಂದು ಗೈಸ್ ಫೈನಲಿ ಡಾಲಿ ವ್ಲಾಗರ್ ತಿಕ್ಕೇರು ಜ್ವರ ಮಾತ ಕಮ್ಮಿ ಆದ ಇನಿ ಫಸ್ಟ್ ಬಿಡಾಗಿಲ್ಲ ಬಚ್ಚಿರ್ಬೋದು ಕೆಲವರಿಗೆ ಪೂಜೆ ಪೂರ ಪೋತಾರ ನಮಗೆ ಚೈತ್ರ ಶೆಟ್ಟಿ ಫೋಟೋ ತೆತ್ತೊಂದು ಲೇರ್ ಚೈತ್ರ ಶೆಟ್ಟಿ ಕನ್ನಡ ಮೂವಿ ಅದು ತುಳು ಮೂವಿ ಡೆಟ್ಟೆ ಆಕ್ಟರಿ ಚೈತ್ರ ತುಂಬ ನಾಟಕ ಕಡಿತಿರತ್ತ ಕೋಟೆ ಮೂವಿದು ಕೋಟೆ ಮಾಡುತ್ತ ವರ್ಷ ಮೂಲ ಕೊಟ್ಲಾಡ್ ವರ್ಷ ನಿಜ ಬೊಲ್ಲವ ಇದನ್ನು ಎಂಕ್ಲೆ ಬೊಲ್ಲ ಕನಿಟ್ಟು ಮಾತ್ರ ಇವತ್ತು ನೀರು ಗೊತ್ತುಂಡ ಬರ್ಪಾರ ದಾರ ಎಂಚಾದ ಅವು ಪೋತಿ ಚೆಂಗ ಪೋಡೊಂದುಲ್ಲ ಬೊಕ್ಕ ಜಿಂಜ ನೀರಿತನ ಬೊಲ್ಲ ಪೋಂಡ ಐಕ್ ಪೋಡಿ ನೀಂಗುದು ಪವರ್ ಹೌಸ್ ಮಕ್ಕಳು ಓ ಅಂದು ಇಜ್ಜಿ ಆಲ್ನ ಪಂತೆ ಮುರಣಿ ಪೋಲೆ ಎಂದು entertaining movie, but then when you get a cinematic experience kornanchina entire two namottige undu ಇಲ್ಲಿ ಉದಾಹರಣೆ ನಮ್ಮ ಡೈರೆಕ್ಟರ್ ಉಳ್ಳರೆ ಜೋಸ್ನಾ ನಮ್ಮ ವಿಕಿರಾ ಉಳ್ಳರೆ ಚೈತ್ರ ಶೆಟ್ಟಿ ರೂಪಕ ಲಾಸ್ಟ್ ಫೈವ್ movie entertainment ne konji but then if you have watched the movie Ritual Babadu anchina better movies nama tudittada these kind of cinematic experience ee telle budgeted la manpole danna akulla cinema ne kaltadu malke neck bodade cinema da ಬಗ್ಗೆ kaltadu sound design avade VFX avade bari porludu maltude nikleg la ee movie da eight aspects lo ಇಷ್ಟ ಆದ್ನ ರಿವ್ಯೂಸ್ ಎತ್ತೊಂದಿಲ್ಲ ಮಾತಾ ಸೊ ಆ ರಿವ್ಯೂಸ್ ಅನ್ನು ಕೊರ್ಲೆನಿಕ್ಲೆ ಗೋ ಆಸ್ಪೆಕ್ಟ್ ಇಷ್ಟ ಆದ್ನ ನಂಚನೆ ಕೊರ್ಲಿ ಮೂನನಲ್ಲಿ ನಾನು ಒಟ್ಟಿಗೆ ಬರ್ತೀನಿ ಕಾರ್ಡ್ ಸಾರಿ ಯಾರು ಮಸ್ತ್ ಡಾರ್ಕ್ ವೈಟ್ ಹಾಯ್ ಎಂಚಿತ್ತೆ ಮೂವಿ ಮಸ್ತ್ ಶೋಕ ಆತುಂಡು ಒಂಜಿ ಹೊಸ ಪ್ರಯತ್ನ ಎಡ್ಡೆಡ್ ಬೈದನ್ ಮ್ಯೂಸಿಕ್ ಅವಡು VFX ಅವಡು ಮಾತಲ ಎಡ್ಡೆಡ್ ಮಲ್ದೆ ಮಾತಲ ತೂಲೆ ಕನ್ನಡ ಮೂವಿ ಸಪೋರ್ಟ್ ಮೂವಿ ಥ್ಯಾಂಕ್ ಯು ಎಂಚಾಂಡು ಮೂವಿ ಎಂಚಾಂಡು ಅಂದೆ ಅಂದೆ ಥ್ಯಾಂಕ್ ಯು ಎಂಚಾಂಡು ಅಂದೆ ದಾಲ ಪಲ್ಲೆ ಓ ಇಷ್ಟ ಅಂಡು ಕೆಲವು ಸೀನ್ಸ್ ಅಂದೆ
ಸೂಪರ್ ಆಗಿದೆ, ಡಿಫ್ರೆಂಟ್ ಆಗಿದೆ. ಥ್ಯಾಂಕ್ ಯು. ಭಾರಿ ಶೋಕ್ ಆಗ್ತದೆ. ಸ್ಪೆಷಲಿ ಬಂದ ಸ್ಕ್ರೀನ್ ಪ್ರೆಸೆಂಟೇಷನ್ ಉಂಟು ಭಾರಿ ಶೋಕ್ ಮಾಡ್ತಾ ಹೋಗ್ತಾರೆ. ಪ್ರತಿಯೊಂದು ಕ್ಯಾರೆಕ್ಟರ್ ಭಾರಿ ಸೂಪರ್ ಆಗ್ತದೆ. ಮೂವಿ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಪಂಡ ಕಡೆ ಮುಟ್ಟಲ್ಲ ಒಂಜಿ ಕ್ಯೂರಿಯಾಸಿಟಿ ದೀದ್ ಬಿಲ್ಡ್ ಮಾಡ್ತದೆ. ಕ್ಲೈಮ್ಯಾಕ್ಸ್ ಮುಟ್ಟಲ್ಲ ಆಡಿಯನ್ಸ್ ತುಲ್ಲ ಒಂದೊಂದು ಖುಷಿದ ವಿಷಯ. ಕನ್ನಡ ಪಿಕ್ಚರ್ ಒಂದು ಡಿಫ್ರೆಂಟ್ ಫಿಲ್ಮ್ ನೋಡಿ. ಆಲ್ ದಿ ಬೆಸ್ಟ್ ಟೀಮ್. ಥ್ಯಾಂಕ್ ಯು. ಏನ್ ಸಾಧನೆ ಮೂವಿ ಮಸ್ತ್ ಖುಷಿ ಅಂದ್ರೆ ಅಂದೆ ಒಂಜಿ ಹೊಸ ಪ್ರಯತ್ನ ఒక యాక్టింగ్ అవుట్ ప్రకృతి పృథ్వీ యాక్టింగ్ ಮಾತೆಲ್ಲ ಬದು ತೂಪಲೆ ಕೊಂಡು ಕುಲ್ದಿನ ನಿಜವಾದ ಬೇತೆ ತಿಂಗು ಬರ್ನರ್ಸಿ ಕಂಪ್ಲೀಟ್ ಬೂದಿ ಉಲೈತೆ ಮಸ್ತ್ ಇಟ್ಟೆ ಮೂವಿ ಅಂದ್ರೆ ಏನ್ ಜಾಣ ಮೂವಿ ಬಾರಿ ಎಡ್ಡೆ ಟ್ರೈ ಎಡ್ಡೆ ಸಿನಿಮಾ. ಅಂದ್ರೆ ಥ್ಯಾಂಕ್ ಯು. ಏನ್ ಜಾಣ ಮೂವಿ ಥ್ಯಾಂಕ್ ಯು. ಏನ್ ಚಾಂಡ್ very interesting. Olpala Bora Apji. Best watch. Best watch. ಥ್ಯಾಂಕ್ ಯು. ಡಾಲಿ ವ್ಲಾಗರ್ ಇರಗಿನ್ ಚಾಂಡ್ ಮೂವಿ ಸೂಪರ್ ಇತ್ತು. ಫ್ಯಾಮಿಲಿ ತೂಪುನ ಮೂವಿ ಪ್ರತಿಯೊಂದು ಇಲ್ಲಡ್ಲ ಒಂಜಿ ಅಂಚಿನ ವಿಷಯ ನಡತೊಂದು ಅಂದ್ರೆ ಸೊ ವೆಂಚೆತ್ ಸೂಪರ್ ಮೂವಿ ಅಂಚಿ ಫುಲ್ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ಎಂಜಾಯ್ ಪಂಡ ಕ್ಯೂರಿಯಾಸಿಟಿ ಮಸ್ತ್ ದಾದ ವಿಷಯ ಪ್ರತಿಯೊಂದು ತೂಲೆ ಒಂಜಿ ಚೂರು ಸ್ಕ್ರೀನ್ ಹಿಡಿದು ಕಣ್ಣು ಅಂಚಿದ್ದು ತೂಯರ ಕೊಡ್ಬೇಕು. ಸೂಪರ್. ಥ್ಯಾಂಕ್ ಯು. ಏನ್ ಚಾಂಡ್ ಮೂವಿ ಬೇತನೆ ರೀತಿದ ಮೂವಿ ಕಾಮಿಡಿ ನಮ್ಮ ಏಪಲ ಕಾಮಿಡಿ ವಿಚಾರ ಬರೋ ಒಪಿನಿ ಆಡ ಒಂದು ಒಂಚೂರು ಡಿಫ್ರೆಂಟ್ ಒಂದು ಬೇತನೆ ಎಕ್ಸ್ಪೀರಿಯನ್ಸ್ ఒక పోటీಗೆ ಹಾಕೊಂಡು ಒಂಜಿ పోటీಗೆ ಎಲ್ಲ ಹಾಕೊಂಡು ಇಂಚಿನ ಪುರ ಆಪುಣ ಮಾರೆ ಜೀವನಾಡು ಅಂಚಿನ ಪುರ ಯೂನಿವರ್ಸಿಟಿలో ಉಂಟು ಪುರ ನಮ್ಮ ಸುತ್ತಮುತ್ತ ಆತಿಜಿ ಆಪುನಲ್ಲ ಪೊಡ್ಚಿ ಅಂಡ ಒಂದೊಂಜಿ ವೆರಿ ಡಿಫ್ರೆಂಟ್ ಎಕ್ಸ್ಪೀರಿಯನ್ಸ್. ಏನ್ ಚಾಂಡ್ ಮೂವಿ ಭಾರಿ ಶೋಕ್ ಇತ್ತು ಅಂದೆ ಥ್ಯಾಂಕ್ ಯು. ಸೂಪರ್ ಮೂವಿ. ಸೊ ಪೂರ ಬರ್ತದ ತುಳುನಾಡದಾಗ್ಲಿ ಸಿನಿಮಾ ತೂಲೆ ಸಪೋರ್ಟ್ ಬಂತೆ ಸೊಲ್ಮೇಲೆ. ಥ್ಯಾಂಕ್ ಯು. ನೇ ಮೂವಿ ಏನ್ ಚಾಂಡ್ ಮೂವಿ ಭಾರಿ ಖುಷಿ ಅಂಡ್ ಅಂದೆ ಬದು ತೋಲಿಯತೆ ಮಾತೆ ನಾನು ತೋಲಿ ಏನ್ ಚಾಂಡ್ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಅಕ್ಟೋಬರ್ 31 ದೀಪಾವಳಿ ಹಬ್ಬ ರಿಲೀಸ್ ಇತ್ತು. ಸಾಂಕೇತ್ ಬಂತು. ಸಾಂಕೇತ್ ಲೆಟ್ ಚೈತ್ರ ಶೆಟ್ಟಿನ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ್ ಆಗ್ತದೆ. ಹುಡುಗಿ ಪಿಕ್ಚರ್ ಅಂದೆ ಶೋಕ್ ಮತ್ತೆ ಟ್ರೈಲರ್ ತೂದು ಬಂದಿದೆ ಬಟ್ ಅದು ಎಂಟರ್ಟೈನ್ಮೆಂಟ್ ಬೇರೆ ಟೈಪ್ ಪಿಕ್ಚರ್ ಬಟ್ ನೇ ಏನ ಹೊಸ ಪ್ರಯತ್ನ ಮೂವಿ ಎಡ್ಡಾಯ್ತನ್ ಮಸ್ತ್. Thank you so much. ಮಾತೆಲ್ಲ ಒಂಜಿ ಥಿಯೇಟರ್ ಗೆ ಬತ್ತೊಂಜಿ ತೂಲೆ ಮೂವಿ ಅಂದೆ ಅನ್ಕೆ ನಾನು ಬೇರ್ಲ ಆಕ್ಟ್ ಮಂದಿರ್ ನೆಟ್ ಮಸ್ತ್ ಶೋಕ್ ಆತನ್ ದಾಲ ಪನ್ಲೆ ಮಾತೆಲ್ಲ ಬತ್ತದ ಮೂವಿ ತುಲೆ ಒಂಜಿ ಡಿಫ್ರೆಂಟ್ ಆದ ಒಂಜಿ ಹೊಸ ಸ್ಟೈಲ್ ದ ಮೂವಿ ಕೊಡ್ತಾರೆ. ಬಹುಶಃ ನಮ್ಮ ಇದಮುಟ ನಮ್ಮ ಈ ಝೋನ್ ಬರನಿ ನಂಚಿನ ಮೂವಿ ಒಂಜಿ ಹೊಸ ಪ್ರಯತ್ನ ಅವಳು ಒಂಜಿ ಜೋಸ್ನಾ ಪಂಪಿನ ಒಂಜಿ ಪೊಣ್ಣು ಮಗಲು ಟ್ರೈ ಮಲ್ದಿನ ನಿರ್ದೇಶನ ಮಲ್ದಿನ ಅಂಚಿನ ಮೂವಿ ಫಸ್ಟ್ ಟೈಮ್ ಟ್ರೈ ಮಲ್ದರ ಅದು. ಸೊ ಅರೆಗ್ ಮಾತೆಲ್ಲ ಬತ್ತ ಸಪೋರ್ಟ್ ಮಂತದ ಮೂವಿ ತುಲೆ ಮಸ್ತ್ ಡಿಫ್ರೆಂಟ್ ಆದುಂಡು ಮೂವಿ. ಥ್ಯಾಂಕ್ ಯು. ಸೂಪರ್. ಅಂಚತ್ತೆ ಕೃಷ್ಣರಾಜ್ ಮೂವಿ ಮಸ್ತ್ ಖುಷಿ ಆದಿತ್ತು, ಮಸ್ತ್ ಶೋಕ್ ಆತುಂಡು. ಸೈಕಲಾಜಿಕಲ್ ಥ್ರಿಲ್ಲರ್ ಮೂವಿ. ನಮ್ಮ ಊರ್ದಾಗ ಎಂಚಿನ ಒಂಜಿ ಮೂವಿ ಮನ್ಪೇರು ಬಂದು ನಂಗೆ ಏನು ಗೊತ್ತಿತ್ತು ಎಂಚಿನ ಮೂವಿ ಮರ ಸೂಪರ್ ಇತ್ತು. ಒಂಜಿ 4 ಜನ ಕ್ಯಾರೆಕ್ಟರ್ ಬತ್ತೊಂದು 3 ಗಂಟೆ ಜನಕ್ಕೇನು ಸೀಟದ ಕೊಡಿಟ್ಟು ಕುಲ್ಲಾದಿರು ಬಂದಾಗ ಐತ ಮೂವಿ ನಿಕ್ಲೆ ಬತ್ತದಿಲ್ಲ ಬೊಕೊಂಜಿ ಸಾಂಕೇತ್ ಏರ್ ಬಂದು ಗೊತ್ತಾವಡ ನಿಕ್ಲೆ ಬತ್ತಿ ತೋಡಿ ಥಿಯೇಟರ್. ಬ್ರಿಲಿಯಂಟ್ ಮೂವಿ ಸೂಪರ್. ಜೋಸ್ನಾ ಡೈರೆಕ್ಟರ್ ಒಳ್ಳೆದತೆ ಆರು ಮಸ್ತ್ ಎಫರ್ಟ್ ಬರ್ದು ಮಂದಿನ ಮೂವಿ ತೋಜುಂಡು ನೆಟ್ಟು ಪೂರ ಎಫರ್ಟ್ ಬರೋ ನೆಟ್ಟು ತೋಜುಂಡು. ಸೊ ಮಸ್ಟ್ ವಾಚ್ ಮೂವಿ. ಸಸ್ಪೆನ್ಸ್ ಮಸ್ತ್ ತೂಕ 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 ಲಾಸ್ಟ್ ದಾದಾಪುರ ಬಂದು ಭಾರಿ ಖುಷಿ ಮೂವಿ. ಮತ್ತಿ ಮಕ್ಕ ಅಂಗಡಿಗೆ ಹೋಗಿ ಬಂದು ಹಾರರ್ ಸ್ಟೋರಿ ಇದು ಹಾರರ್ ಸ್ಟೋರಿ ಪಂಪುನಾರ ಇಂಚಿನ ಪೂರ ಈ ಲೈಫ್ ಎಬಿ ಕೊಡ್ತೆ
ಅಜ್ಜಿನ ಕಾಲ ಅವು ಇತ್ತೆಲ್ಲ ನಡತೊಂದುಂಟು ಮೂವಿ ಫ್ಯಾಮಿಲಿ ಮೂವಿ ಒಕ್ಕದಾದ ಪಂಡ ಸಸ್ಪೆನ್ಸ್ ಉಂಟು ಲಾಸ್ಟ್ ಉಂಟಲ್ಲ ಒಂಜಿ ದಾದ ಸಾಂಕೇತ್ ಬಂದ ದಾದಂದೆ ಒಂಜಿ ಬಾರಿ ಕ್ವಶನ್ ಮಾರ್ಕ್ ಯೂಟ್ಯೂಬ್ ಮಾತ್ರ ಲವ್ ಸ್ಟೋರಿ ಬರೋದು ಇಷ್ಟ మీరు మూవీలో హీరో నటికి ఫోటో తిత్తొందుల్లేరు निकला बात मूवी तुले एलांजी 26 रिलीज आते ते प्रीमियर शो को इनी मस्त शोक इत्तंड अंचने ಒಂಜಿ ದಾದ ಗೊತ್ತುಂಡೆ ಎಕ್ಸೈಟ್ಮೆಂಟ್ ಇತ್ತಂಡ್ ಪಂಡ ದಾದಾಪುನ್ ಬಂದು ಕನ್ನಡದ ಫಸ್ಟ್ ಟೈಮ್ ಇಂಚೊಂಜಿ ಮೂವಿ ಬರ್ಕೊನಿ ಮಸ್ತ್ ಎಡ್ಡಿತ್ತಂಡು ಅಂಚನೆ ಹೊಸ ಪ್ರಯತ್ನ ಒಂಜಿ ಸಪೋರ್ಟ್ ಮನ್ಪುಲು ಮಸ್ತ್ ಜನ ನಾವು ತಿಕ್ಕೇರು ಅಂಡ್ ಕೆಲವು ಜನ ಪಾತೆರ್ ಪರಾಯಿಜ್ದೆ ಬಣ್ಣ ಒಂತೆ ಜನ ಆ ಸೈಡ್ ಪೋಯರು ಒಂತೆ ಜನ ಈ ಸೈಡ್ ಬರ್ತಿರದೆ ಪಾತೆರ್ ಪರಾಯಿಜದ ಕೆಲವೇರು ಮೂವಿ ಶೋಕ್ ಇತ್ತನತೆ ಗೈಸ್ ನಿಕ್ಲ ಪೋದ್ ಮೂವಿ ತುಲೆ ಅಂಚೆನಿ ಇನಿತ ಈ ವ್ಲಾಗ್ ನೀಡ್ ಎಂಡ್ ಮನ್ಪ ಎಂಕ್ಲ ದೂರ ಪೋಂದಿಲ್ಲ ಅನ್ಬೋಕ ನೆಕ್ಸ್ಟ್ ಎಲ್ಲದ ವ್ಲಾಗ್ ತುಲೆ ಇತ್ತೆ ನಿಕ್ಲೆ ಬಾಯ್